ಆಟಿದ ಬರ್ಸ ಅವು ಇಂದು ಪುರ ತೂಯ ಇಡೀ ಪ್ರಧಾನವಾದಿ ಅನೇನು ಉಪನ್ಯಾಸ ಪನೋಡಿತ್ತಿನವು ಆಟಿದ ತೆನಸು ಇಡೀ ಆಟಿದ ಕೂಟದ ಆಕರ್ಷಣೆದ ಭಾಗ ನೆಲೆ ಕಡೆ ಪಂಡೆ ಆಟಿದ ಕಾರ್ಯಕ್ರಮದ ಒಂಜಿ ಭಾಗವಾದ ಆಟಿದ ವನಸು ಬೋಡು ತೆನಸು ಬೋಡು ಇತ್ತೆ ಆಟಿದ ತೆನಸದ ಪೂರ್ವಭಾವಿಯಾದ ಆಟಿದ ಕಾರ್ಯಕ್ರಮ ಆಗ್ತದೆ ಪಂಡ ಪ್ರಧಾನವಾಯಿನ ಭಾಗ ಮಧ್ಯಾಹ್ನ ಪುನಃ ಆ ಒಂಜಿ 25 ಬಗೆದಿದು ಮಲ್ಪುನ ವನಸ್ಸು ಆಯ್ತ ನಡುಟು ಆ ವನಸ್ಸದ ಪೊರ್ತು ಮುಟ್ಟ ಜನ ಸೇರೋಡುತ್ತೆ ಅದಕ್ಕೋಸ್ಕರ ಇಂಚಿನ ಲೇಸು ಎನ್ನೆಲ್ಲ ಕಂತಿನ ಭಾಷಣ ಸಾಧಾರಣವಾದಿ ನೀ ಸಿಟ್ಟಿಟ್ಟು ನಡಪುನ ಆಟಿದ ಕೂಟದ ಉದ್ದೇಶ ಪೂರ ಇಂಚನೆ ಉಪನ್ಯಾಸಕ್ಕೆ ಏನೇರೇ ಆಸಕ್ತಿ ಪೂಚಿ ಆ ಲಾಸ್ಟ್ದ ಭಾಗವು ಆ ವನಸ್ಸದ ಭಾಗವು ದಿಂಜ ಇಂಪಾರ್ಟೆನ್ಸ್ ಕೊರದು ಪೇರು ದಯ ಪಂಡ ಆ ಒಂಜಿಲ್ಲತ ರುಚಿ ಅತ್ತು ಬಹುಶಃ ಈ ವಾಗಡ ಆಯೋಜನೆ ಮಲ್ತಿನ ಈ ಕಾರ್ಯಕ್ರಮಡ್ಲ ಪಾಕ ಇಲ್ಲದ ರುಚಿ ಕುಲುಪುಂಡೈಟ್ ಇನಿ ಕಂಡೆ 4 ಗಂಟೆಗೆ ಲಕ್ಕದ ಅಕ್ಕನಕ್ಕಲು ಮಲ್ತಿನಂಚಿನ ಅಟಿಲು ಪುಂಡೈಟ್ ಆ ಬಂಗ ಪುಂಡತೆ ಅವು ಒಂಜಿ ಸಾರ್ಥಕ ಅಂಡ ಐಕೊಂಜಿ ಗೆಲ್ಮೆನ ಬತ್ತಂಡ ಇಡೀ ಆಟಿದ ಕೂಟ ಗೆಲ್ಮನ ಇಲ್ಲ ಕಾನೆ ಲೇಸ್ ಭಾಷಣ ಉಪನ್ಯಾಸ ಏತಿ ಮಾಹಿತಿ ಪೂರ್ಣ ಪನ್ಪನ ಮುಖ್ಯತ ಅವು ಎಡ್ಡೆ ಅಂಡ ವನಸ್ಸು ಇಡೀ ಆಟಿದ ಕೂಟ ಯಶಸ್ವಿ ಐನಲಕ ಅಂದ್ರೆ ಕ್ರಮ ಉಂಡು ಬಂದುಲೆ ಪಿದೈಪೋದು ಸುದೇಟ್ ಮೀನು ಪತ್ತೆರ ಸಾಧ್ಯ ಜಂಡು ಬೊಲ್ಲ ಇತ್ತು ಪಿದೈಪೋದು ಕನಯರ ಅವಲೋಲು ಮಾರ್ಕೆಟ್ ಇಜ್ಜಿ ಇತ್ತೆದಲಕ ಬೋಡಿತಿನಂಚಿನ ತರಕಾರಿ ತಿಕ್ಕೊಂದಿಜ್ಜಂಡು ಅಂಚಿನ ಬರ್ಸ ಅಪಗ ಇಲ್ಲದ ಜಾಲುಡು ದಾದಪೂರ ಬುಳೆ ಒಂದಿತ್ತು ಐತೆ ಮಿತ್ತು ಹಿರಿಯಕಲ್ನ ಕಣ್ಣು ಬೂರುಂಡು ಇಂದೇನು ಪರೀಕ್ಷೆ ಮಲ್ತು ತೂಕ ಅಂದು ಪಂಡದು ಅಟಿಲು ಮಲ್ತೇರು ಏನು ಒಂಜಿ ಪಾತೆರ ಮೂಲು ಉಲ್ಲೇಖ ಮಲ್ಪೋಡು ಇನಿ ಇಂದುವೇ ಪೊರ್ತುಡು ಉಪ್ಪಳದ ಕೊಂಡೆ ಊರುಡು ಒಂಜಿ ಕಾರ್ಯಕ್ರಮ ಒಂದುಂಡು ಇಂಕಲ ಆಹ್ವಾನ ಇತ್ತು ಅವಳು ಇಡೀ ಬಿತ್ತಿಲಿಡು ಓವು ಪೂರ ದೈಕುಲು ಆಪುಂಡ ಐನು ಪೂರ ಕಜಿಪು ಮಲ್ತು ಕೊರ್ಪೇರು ಓಟೆ ಮುಟ್ಟ ಪಂಡ ಎಂಕ ಸ್ವಾಮಿಲು ಪಂಡಗ ಆಸ್ತೇರೆ ಅಂಡು ಈ ಪಚ್ಚರಂಗಿದ ದೈ ಉಂಡತೆ ಐತ ಪಲ್ಯ ಮಲ್ತು ಕೊರ್ಪೇರು ಜೋಕ್ಲೆ ಯಾನ ಬಾಂದ್ ಪಂಡೆ ಜೋಕುನ ಅವಸ್ಥೆ ಎಂಚೊಪ್ಪು ಒಂದು ಆಂಡ ಪನ್ಪೇರು ಇಜ್ಜಿ ಐತ ಉಲಾಯಿಲ ಒಂಜಿ ಮರ್ದ್ಗಾಪುನ ಅಂಶ ಉಂಡು ದಾಲಾಪುಜಿ ಎಂದು ಪಂಡೇರಾರು ಪಂಡ ಇತ್ತೆಗಲ ಅವು ಸಾಧ್ಯತೆ ಉಂಡು ಒಂದು ಇತ್ತೆ ಎಂಕಲು ತಿನಾಂದೆ ಬುಡ್ತಿನ ಏತೋ ದೈಕುಲೆಟ್ಲ ಅಂಚಿನ ಅಂಶ ಉಂಡು ಅವು ಸಸ್ಯಕಾಶಿ ಬುಡ್ಲೆ ಅವಳು ಇಂಚಿನ ಪ್ರಯತ್ನ ನಿರಂತರವಾದ ಆವಂದುಪುಂಡು ಅವು ಧನ್ವಂತರಿನ ನಿಜ ಆವಾಸ ಸ್ಥಾನ ಆಂಡ ಅಂಚಿನನೇ ಪಿದೈಡುಪ್ಪುನಂಚಿನ ಬೇತೆ ಬೇತೆ ನಮೂನೆದ ವಸ್ತುಲೇನು ಯೂಸ್ ಮಲ್ತೇರು ದಾದ ಯೂಸ್ ಮಲ್ತೇರು ದಾದ ಉಪಯೋಗ ಮಲ್ತೇರು ದಾದ ಗಳಸೊಂಡೇರು ಬೊಕಾಯ್ಟು ದಾದ ಪ್ರಯೋಜನ ಅಂಡೊಂದು ಇತ್ತೆ ತೂಕ ಅಪಗ ಹಿಂದೇನಿಂದೇನು ತಿಂದುಲ ಇಂಚೆಂಚ ಆಪುಂಡು ಒಂದು ಹಿರಿಯಕ್ಲೆ ಗೊತ್ತಿಜ್ಜಿ ಇತ್ತೆದಕ್ಕಲ ಇನ್ನು ಇದು ಪರೀಕ್ಷೆ ಮಲ್ತು ತೂನಾಗ ಗೊತ್ತಾವೊಂದುಂಡು ಎತ್ತು ವಿಶೇಷ ಪಂಡ ಆಟಿದ ಪೊರ್ತುಡು ಭಾರಿ ಮುಖ್ಯವಾಯಿನ ರಡ್ಡು ತಪ್ಪುಲು ಒಂಜಿ ತಜಂಕ್ ಬೊಕೊಂಜಿ ತಿಮ್ಮರೆ ನಮ್ಮವಳು ಟಾರ್ಚ್ ಪಾಡ್ದು ನಾಡಿನಲ್ಲ ರಡ್ಡುಲ ತೂಯರ ತಿಕ್ಕ ಅಂದು ಸಿಟ್ಟಿಟ್ಟು ಮೂಲು ಅಂತೆ ಅವಳವಳು ತೂಯರ ತಿಕ್ಕೊಂಡು ಸಂತೋಷ ತಜಂಕ್ ಆಟಿದ ಪೊರ್ತುಡು ಪಾಲೆದ ಮರ್ದಾವಡು ಬಾಕಿದ ಪೊರ್ತುಡು ಪಿದೈಡು ಸಂಪು ಇತ್ತನಲ್ಲ ಉಲೈಡು ಉಷ್ಣಗೆ ಅಪಗ ಇಡೀ ಜೀವ ಸಂಪು ಆವಡು ಪನ್ಪುನ ಕಾರಣಗೂ ತಜಂಕನು ಬಳಸೊಂದಿತ್ತೇರು ಆಟಿದ ಮರ್ದುಲ ಉಷ್ಣನೆ ಐತ ಬೆರಿಕೆ ಓಲೆ ಬೆಲ್ಲ ತಿಂದದು ಐತ ಬೆರಿಕೆ ಮೂಜಿನ ಮುನೆದ ಗಂಜಿ ಮಲ್ತದು ಮೆಂತೆದ ಕೊತ್ತಂಬರಿದ ಗಂಜಿ ಮಲ್ತೊಂದಿತ್ತಿನ ಐಕೆ ಅವು ಸಂಪು ಆವಡು ಐಕೆ ಬೊಳ್ಕಲ್ಲದ ಒಗ್ಗರಣೆ ಕೊರೊಂದಿತ್ತಿನ ಐಕೆ ಅವು ಸಂಪು ಆವಡು ಬೊಕೈಟು ಉಪ್ಪು ನೆಂಚಿನ ವಿಷತಾಂಶ ಪೋವಡು ಅಂಚನೆ ಈ ತಜಂಕದ ಸಂಪು ಬುಕ್ಕೊಂಜಿ ತಿಮರೆನು ಸರಿ ತೂಲೆಗೆ ಒಂಜಿ ತಿಮರೆನು ಆಯ್ತ ದಂಟು ಸಮೇತದ ಕೈಟು ಬತ್ತು ತೂಲೆ ಆಯ್ತ ಇರೆ ಅವು ಮೆದುಳುದ ಚಿತ್ರ ಸರಿ ನಿಕ್ಕಲು ತೂಲೆ ನರಮಾನ್ಯನ ಮೆದುಳುದ ನಿಜ ಮೆದುಳು ತೂತಿಜಿನ ಮಲ್ಲೇಜಿ ತರೆತ ಬೊಂಡು ತೂತಿಜಿನಲ್ಲ ಹೆಂಗ್ರೆ ಚಿತ್ರಡು ತೂತ ಶಾಲೆಡು ಪೂರ ಚಿತ್ರ ಮಲ್ತದ ಈಗ ಮಾರ್ಕ್ ಇತ್ತಲ್ಲ ಇನ್ನು ಅವೇ ನಮೂನೆದ ಆಕೃತಿ ಉಂಟು ಆಯ್ತ ದಂಟು ಮೆದುಳು ಬಳ್ಳಿಗೆ ಎಂಚ ಅವು ತೂಯರ ತಿಕ್ಕೊಂಡ ಅಂಚನೆ ಅವು ಮೆದುಳುಗೆ ಭಾರಿ ಉಪಯೋಗಪ್ಪು ನಾವು ಜೋಕ್ಲೆಗೆ ಎತ್ತು ಕಲ್ತನೆಲ್ಲ ನೆನಪಿಜ್ಜಿ ಎನ್ನ ಮಗೆ ಕಾಂಡೆ ಲಕ್ಕದು 5 ಮಾರ್ಕದ ಪ್ರಶ್ನೆಯನ್ನು ಬಾಯ್ಪಾಠ ಮಲ್ತೊಂದು ಪೋತೆ ಎಕ್ಸಾಮ್ ಗಾನಗ ನೆನಪೇ ಆಯ್ಜಿ ಮಾರ್ರೆ ದಿಂಜ ಅಪ್ಪನಕ್ಕೆಲ್ಲ ಕಂಪ್ಲೇಂಟ್ ಇದ್ದು ಇಂಕೆಲ್ಲ ಕಾಲೇಜಿಗೆ ಬರ್ಪ ಅವನಿಗೆ ಜ್ಞಾಪಕ ಶಕ್ತಿ ಇಲ್ಲ ಅಂದು ಏತೋ ಪೇರೆಂಟ್ಸ್ ಅನ್ಪಂಡೆ ನೀವು ಅವನಿಗೆ ಬೆಳಿಗ್ಗೆ ಎದ್ದು 4 ಗಂಟೆಗೆ ಎಬ್ಬಿಸಿ 1 ಎಲೆ ದಂಟು ಸಮೇತ ತಿಮರೆ ಕೊಡಿ ಅಪಗ ಇಷ್ಟ ಪೂಜಿ ಅಕ್ಕಲ್ಲಿ ನಿಧಾನ ಕ್ಲಿನಿಕ್ಗೆ ಹೋದು ಡಾಕ್ಟರ್ಡಲ್ಲಿಂದನೇ ಪನ್ಪೇರು ಆರದಾದ ಮಲ್ಪೇರು ಪಂಡ ಅವೇ ತಿಮರೆ ಹಿಡ್ದು ಮಲ್ತಿನ ಬ್ರಾಹ್ಮಿ ಔಷಧಿ ಕೊರ್ಪೇರು
ಐನು ಪರ್ಪನಂ ಸಂಸ್ಕೃತಡ್ ತಿಮರೆಗ್ ಬ್ರಾಹ್ಮಿ ಎಂದು ಪುದರ್ ದಯಪಂಡ ಬ್ರಾಹ್ಮಿ ಮುಹೂರ್ತೋಡು ಸೂರ್ಯೋದಯದ 2 ಗಂಟೆ ದುಂಬು ಬ್ರಾಹ್ಮಿ ಮುಹೂರ್ತೋಡು ಸರಿಸುಮಾರು 4 ಗಂಟೆಗೆ ಐನು ಒಂಜಿ ಇರೆ ತಿಂದಿಲ್ಲ ಆಯ್ತಾ ಬಳ್ಳಿ ಸಮೇತ ಜ್ಞಾಪಕ ಶಕ್ತಿ ವೃದ್ಧಿ ಆಪುಣೊಂದು ಈತ್ ವಿಶೇಷವಾಯಿನ ಕಲ್ಪನೆ ಬರವುದ ಸಾಲೆದ ಮೋನೆ ತೂ ಅಂದಿನ ಹಿರಿಯಕ್ಲಿಗೆ ಏರು ಕಲ್ಪದು ಗುರಿ ಇರ್ತುಲೆ ಅವು ವಿಶೇಷ ಅವು ನಮ್ಮ ತೆರೆ ಹೊಡಿತಿನ ಸತ್ಯ ಹಿರಿಯಕ್ಕಲು ಐಕೊಂಜಿ ಆಧಾರ ಆಕಾರ ಇಜ್ಜ ಅಂದೆ ವಾ ಸಂಸ್ಕೃತಿನ ಮಲ್ತೀಚಿ ಇತ್ತೆ ಸಂಶೋಧನೆ ಅವು ಬೊಲ್ಪು ಬರೋದುಂಡು ಅಂಚನೆ ಈ ಬೆದ್ರ ಕಾರ್ಲಗು ಪೂರ ಪೋಂಡ ಅವಳು ಈ ಕಿರ್ಮೆಲ್ ಕಂಡೆ ಅನ್ನೊಂದುಂಡು ಕಿರ್ಮೆಲ್ ಕಂಡೆ ಇಂಚ ಮುಟ್ಟುನ ಕಿರ್ಮುಡವು ಆಂಡ ಐತ ಗಂಜಿ ಮಲ್ತು ತಿನ್ನೊಂದಿತ್ತೇರು ಗಂಜಿ ಮಲ್ಪನಾಗ ಐನು ಪೂಳು ಮಲ್ತದ ಐಕ ಪಾಡೊಂದಿತ್ತೇರು ಐತ ಒಂಜೊಂಜಿ ತುಂಡುಲ ಜೀವಗೂ ಸಂಪು ಈ ಪೆಲಕಾಯಿ ಉಂಡತೆ ಆಟಿದ ಪೊರ್ತುಡಿ ದಿಂಜ ಇಲ್ಲದ ಜೋಕುಲ್ನ ಬಂಜಿ ಜಿಂಜ ಒಂದಿತ್ತಿನ ಬಿರಿಯಾನಿ ಅವು ಇತ್ತೆ ನಮ್ಮ ಬಂಜಿ ಜಿಂಜರ ಸಾರಗಟ್ಟಲೆ ವ್ಯವಸ್ಥೆ ಉಂಟು ಆಂಡ ತಿನಿಯರೆ ಸಾಧ್ಯ ಇಜ್ಜ ಅಂದಿನ ಬಡಪತ್ತದ ಅಕಲ್ನ ಬಡವೆರ್ನ ಆಹಾರ ಪೆಲಕಾಯಿ ಗುಜ್ಜೆದ ಮರಟು ಕುಲ್ಲುದು ಪೆಲತ್ತ ಮರಟು ಕುಲ್ಲುದು ಇಡೀ ಪೆಲಕಾಯಿನ ಬಿಚ್ಚಾದವಳು ತಿನ್ನೋದಿತ್ತ ಜೋಕುಲು ದಾಯ ತಿನ್ನೋದಿತ್ತರ ಪಂಡ ಈ ಪೆಲಕಾಯಿ ತಿಂದನ ಜೀವ ಊದುಜಿ ಪೆಲಕಾಯಿಲಕನೆ ಆಪುಜಿ ಐಟು ಜೀವಗೂ ಎತ್ತುಲ ಕಡಿಮೆ ಕಾಂಡ ಹೊರಕ್ಕೆ ಬಂಜಿ ಜಿಂಜುನು ಸುಲಭಡು ಬಂಜಿ ಜಿಂಜುನು ಒಂದು 4 ವರ್ಷದ ದುಂಬ ಒಂದು ನಾನು ಉದಯ ಟಿವಿಡು ಕಾರ್ಯಕ್ರಮ ತೂದಿತ್ತೆ ಐಟು ಪೆಲಕಾಯಿ ಹಿಡಿದು ಮಲ್ಪುನ 100 ಬಗೆತ ಅಟೀಲು ಮಲ್ತು ತೋಜಿ ಅದಿತ್ತೇರು ಕುಡ್ಲದೊಂಜಿ ಪುಂಜು ಇಡೀ ಪೆಲಕಾಯಿ ನಿಂಚ ಪತ್ತುನ ಐಟು ದಕ್ಕುನದ ಹಲೈಜಿ ಮಾತೇಟ್ಲ ಅಟೀಲು ಮಲ್ಪರಾಪುಂಡು ಆಯ್ತಾ ರಚ್ಚೆ ಅವು ಗೂಂಜಿ ಅವು ಮಾತೇಟ್ಲ ನಮ್ಮ ಓಡೆ ಮುಟ್ಟಾತನು ಪಂಡ ನಮ್ಗೆ ಊರುಡುಪುನ ಬಾರಿ ಪೊರ್ಲುದ ಪೆಲಕಾಯಿ ಇಷ್ಟ ಆಪುಜಿ ಐನು ವಿದೇಶಗ ರಫ್ತು ಮಲ್ಪುವ ಅವನು ಪೆಲಕಾಯ್ದ ಚಿಪ್ಸ್ ಪಂಡದು ಬಾರಿ ಪೊರ್ಲು ಮಲ್ತದ ಇಂಡಿಯಾಗೆ ಕನತ್ತದು ಮಾರುವೇರು ಅಪ್ಪಗ ಪನ್ಪೇರು ದಾದಲಪ್ಪನ ಆ ಚಿಪ್ಸ್ ಒಂಜಿ ರುಚಿಯೇ ರುಚಿ ಪೋತಿನ ಮುಲ್ತುಡ್ದು ನಮಗೆ ಗೊತ್ತೇಚಿ ದಿಂಜ ವಸ್ತು ಲಂಚನೆ ಉಂಡು ಅಂಚನೆ ಆ ಪೆಲಕಾಯಿ ಬಂಜಿ ಜಿಂಜ ಒಂದಿತ್ತಿನಂಚಿನ ಭಾರಿ ಮುಖ್ಯವಾಯಿನ ಆಹಾರ ಈ ಮಂಜಲದಿರತ್ತ ಗಟ್ಟಿ ಮಲ್ಪೇರು ಎಲ್ಲೆದ ದಿನ ಇಂಕಲ್ ನೆನಪು ಮಲ್ಪೋಡು ಎಲ್ಲೆದಾದ ವಿಶೇಷ ಪಲ್ಲೆ ಹಾಂ ನಾಗಗ ತನುಮೈತ್ ಬತ್ತಿ ಬೊಕ್ಕ ಪೆಲತ್ತ ಮಂಜಲ್ದಿರತ್ತ ಗಟ್ಟಿ ತಿನ್ನೋಡು ಒಂದು ಕ್ರಮ ಈ ಮಂಜಲ್ದ ಇರೆಲ್ಲ ನಿಕ್ಲೆ ಗೊತ್ತು ಮಂಜಲು ಪನ್ಪುನವು ಅವು ಆಯುರ್ವೇದಡು ಭಾರಿ ಪ್ರಧಾನವಾಯಿನಂಚಿನ ಒಂಜಿ ಅಂಶ ಮಂಜಲ್ದ ಇರೇನು ಈ ಪೊರ್ತುಡು ತಿಂದಿಲ್ಲ ಆ ಮುಖ್ಯನ ಮಂಜಲ್ದ ಇರೆಕು ಐಟು ಒಟ್ಟಿಗೆ ಬೇಪಾನಾಗ ಐತ ಅಂಶ ಆ ಅಡ್ಡೆಗೆ ಸೇರುಂಡು ಬಜಿ ಇರೇನು ತಿನ್ನಿರ ಸಾಧ್ಯ ಜತೆ ಅವಂತೆ ನಾರು ಬರ್ಪುನ ಇರೆ ನಿಖಲ್ ತುಂಡ ಐಕೋಸ್ಕರ ಐಟು ಬೇಪಾಯರು ಬೇಪಾದ ಐನು ತಿಂದಿಲ್ಲ ಈ ಕಾರದ ಬಿರಲ್ದ ಎಡೆಟ್ಟು ಪುರಿ ತಿನ್ಪುನ ಜಾಸ್ತಿ ಅತ್ತೆ ಅವು ಪೋಪುಂಡಿಗೆ ಪಂಡ ಜೀವದ ನಂಜಿ ಪೋಪುಂಡು ನಂಜಿ ಇತ್ತೆಲ್ಲ ಒಂಜಿ ಕಂಚಿಕಾರ ನಂತರ ಮಂಜಲ್ದ ಬುಡಿಯ ಪಾಡು ನಂಜಿ ಪೋಡು ಪನ್ಪುನ ಕಾರಣ ಅಂಚ ಅದು ಆ ಮಂಜಲ್ದ ಇರೆತ ಮುಖೇನ ಇಂಚಿನ ಜೀವಗೂ ಚರ್ಮಗೂ ಬರಪುನಂಚಿನ ನಂಜಿದ ಅಂಶ ಅಲರ್ಜಿದ ಅಂಶ ಪೋಪುಣದು ಕ್ರಮ ಗುಜ್ಜೆದ ಗಜಿಪು ಮಲ್ಪುವ ಆಟಿದ ತೆನಸಲು ಭಾರಿ ಮುಖ್ಯ ದಿಂಜ ಜನಕ್ಕೂ ಸುಲಭಡು ಸುಧರ್ಪರಾಪುನಂಚಿನ ಅಟಿಲು ಗುಜ್ಜೆ ಗೊತ್ತುಪ್ಪು ಅಕ್ಕರಕ್ಲೆ ದಿಂಜ ಜನಕ್ಕೂ ಸುಧರ್ಪೋಲಿ ಈ ಗುಜ್ಜೆದ ಕಜಿಪ್ಪು ತಿನ್ನೊಂದಿತ್ತಿನಗೆ ಚೀಪೆ ಬಡಿಕೆ ಬರ್ಪುಚಿಗೆ ಶುಗರ್ ದುಂಬು ರಾಜರೋಗ BP ಬೊಕ್ಕ ಶುಗರ್ ಅವು ರಾಜರಿಗೆ ಮಾತ್ರ ಬರೋಂದಿತ್ತೀನಿ ಇನಿ ಅವು ಬಾರಿ ಸಹಜ ರೋಗ ಮಾತೆರೆಗಳ ಬರೋಂದು ಪುನವು ಶುಗರ್ ಬರಾಂದಿಲಕ ಸುಲಾಬಡು ಮಲ್ತೊಂದಿತ್ತಿನ ಒಂದು ಅಟೀಲು ಅವು ಗುಜ್ಜೆ ಆಯ್ತಾ ಖಾಲಿ ಎತ್ತೋ ಕಡೆಟ್ಟು ಉನಿಯರೆ ತತ್ತಾರ ಉಪ್ಪುನಂಚಿನ ಸಮಸ್ಯೆ ಉಪ್ಪುನ ಬರ್ತರು ಖಾಲಿ ಗುಜ್ಜೆದ ಕಜಿಪು ತಿಂದು ಬಂಜಿ ಜಿಂಜ ಹೊಂದಿತ್ತಾರೆ ಅಟ್ಟಿಡು ಅಂಚಿನ ಗುಜ್ಜೆ ಹಿಡ್ದು ಚೀಪೆ ಪಡಿಕೆ ಪನ್ಪುನಂಚಿನ ಸೀಕ ಬರ ಪೂಜಿಯಿಂದ ಕ್ರಮ ನನ್ನ ನರ್ತೆ ಮರುವಾಯಿ ಬೊಕ್ಕ ನರ್ತೆ ಸಾಮಾನ್ಯವಾದ ನರ್ತೆ ಪೆಜ್ಜರೆ ಇತ್ತೆತ್ತೆ ರಾಸಾಯನಿಕ ಮರ್ದನು ಪೂರ ಕಂಡೋಗು ಪಾಡ್ದು ನರ್ತೆ ಬುಳೆಯರ ಅವಕಾಶ ಇಜ್ಜಿ ನರ್ತೆ ತಿನ್ಪುನ ಕ್ರಮ ಇತ್ತು ಆ ನರ್ತೆಯನ್ನು ಬೇಯ್ಪಾದು ಐನು ಸೀಂಕಿರಿ ಕಡ್ಡಿಡು ಐತ ಮಾಸದೆ ಪುನನ ಇಂಚ ಪತ್ತದು ಒಂಜೇ ದಮ್ಮುಡು ಒಯ್ಪುನಗ ಏರ್ನ ಬಾಯಿಗೆ ನರ್ತೆದ ಮಾಸ ಬರ್ಪುಣ ಪನ್ಪುನ ತೂಪುನನ ಇತ್ತು ಇನಿ ನಮ್ಮ ಪುರಿ ತಲಕಾನೆ ಉಪ್ಪುನ ನೂಡಲ್ಸ್ ತಿನ್ಪ ನರ್ತೆ ಪುರಿ ಆತು ನಂಗೆ ಆಂಡ ಈ ನರ್ತೆ ಆಯುರ್ವೇದದಡೆ ಪೋದು ನಿಗಲು ಏನು ಶಶಿಧರ ಪೋಯ್ತು ಬಲ್ಲುಲ್ಲೇರು ಒಂಜಿ ಪಾತ್ರ ಪೋನುಡು ಬ್ರದರ್ ಎಲ್ಡೋನುಲ್ಲೇರು ಬಾರಿ ಒಂಜಿ ಅಭಿನವ ಧನ್ವಂತರಿ ಯಾರು ಆಯುರ್ವೇದದ ಬಗೆಟು ಹೊಸ ಆವಿಷ್ಕಾರ ಮಂತದ್ದು ಮರದು ಕೊರೋನುಲ್ಲೇರು 6 ಕಂತಿನ ವೈದ್ಯ ಪದ್ಧತಿನ ಪತ್ತೊಂದಿನಕಲು ಮೂಲವ್ಯಾಧಿಯಿಂದ ಪೋಂಡ ಆರು ಪನ್ಪು ನರ್ತೆ ಬೇಪಾಯಿನ ನೀರು ಬರಲೇ ಅಂದು ಪರಿಹಾರ ಅಂತೆ ಕಷ್ಟ ಅಂತ ಮೂರಿ ಬರ್ಪುಂಡು
ಆಂಡ ನರ್ತೆ ಬೇಯ್ಪಾಯಿನ ನೀರು ಪರ್ಲೆ ಅಂದು ಅವು ಮೂಲವ್ಯಾಧಿಗೆ ಭಾರಿ ಎಡ್ಡೆ ಮರ್ದಿಗೆ ನರ್ತೆ ಪಂಡ ಮಣ್ಣದ ಸತ್ತೋಡು ಪುಟ್ಟಿನಂಚಿನ ಅಂಶ ಐಟು ಉಪ್ಪುನಿ ಐನು ತಿಂದಿನ ಜೀವಗು ತಾಕತ್ತು ಐತ ಒಟ್ಟಿಗೆ ಮೂಲವ್ಯಾಧಿದ ಸಮಸ್ಯೆ ಪೋಪುಂಡು ಪನ್ಪುನ ಕ್ರಮ ಬಂದುಲೆ ಈತ ಪೂರನ ಮತುವೆ ಭಾರಿ ವಿಸ್ತಾರವಾದ ವಿಚಾರ ಇತ್ತನಲ್ಲ ಆಯ್ತು ಒಂಜೊಂಜಿ ಉದಾಹರಣೆಯನ್ನು ತೂವೊಂದು ಬತ್ತದು ಆಟಿದ ಪೊರ್ಲುನು ಕಣ್ಣು ಜಿಂಜ ಒಂದು ಬತ್ತ